ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 31/12/24. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ವಾಪ್ತಾದ ಮಧುಬನ. ಮಧುರ ಜೋಕುಲೆ ಬಾಬಾ ಪ್ರತಿನಿತ್ಯಲವ ವಿದ್ಯೆನು ಓದವಿರೋ ಐನ ಏಪಲ ತಪ್ಪೇರಬಲ್ಲಿ. ಈ ವಿದ್ಯೆರ್ದೆ ಉಲೈದ ಸಂಶಯ ದೂರ ಆದು ಹೋಗುನು. ಪ್ರಶ್ನೆ: ಬಾಬನ ಹೃದಯನ ಗೆಂದುನ ಯುಕ್ತಿದಾದ? ಉತ್ತರ: ಬಾಬನ ಹೃದಯನ ಗೆಂದೊಡು ಪಂಡಿತ್ತಂಡ ಓಡೆ ಮುಟ್ಟ ಸಂಗಮಿಗೊಪ್ಪುಂಡೋ ಅಡೆ ಮುಟ್ಟಗಲ ಬಾಪಡ್ದು ಇಂಚಿನೆಲ್ಲ ಮುಚ್ಚಿದ್ದೀಯರಬಲ್ಲಿ. ತಮ್ಮ ನಡವಳಿಕೆದ ಮಿತ್ತು ಸಂಪೂರ್ಣ ಗಮನ ಕೊರ್ಲೆ. ಒಂಜಿ ವೇಳೆ ಓವೆ ಪಾಪಕರ್ಮ ಅಂಡ ಐನ ಅವಿನಾಶಿ ವೈದ್ಯಗ್ ತೆರಿಪದ ಬಿಡ್ಲೆ. ಅಪಗ ಹಗುರಾದುಪ್ಪರು. ಬಾಬಾ ವಾ ಶಿಕ್ಷಣ ಕೊರ್ಪಿರೋ ಇಂದು ಯಾರ್ನ ದಯೆ ಕೃಪೆ ಅತ್ತಂಡ ಆಶೀರ್ವಾದವಾದುಂಡು. ಆಯ್ನೆಡ್ದವರ ಬಾಬರ್ದು ದಯೆ ಅತ್ತಂಡ ಕೃಪೆನು ನಟ್ಟುನ ಬದಲು ಸ್ವಯಂನ ಮಿತ್ತು ಕೃಪೆ ಮಲ್ತೊಲ್ಲೆ. ಇಂಚಿನ ಪುರುಷಾರ್ಥ ಮಲ್ಪುಲೆ ಬಾಬನ ಹೃದಯನ ಗೆಂದುಲೆ. ಓಂ ಶಾಂತಿ. ಇತ್ತೆ ಆತ್ಮೀಯ ಜೋಕುಲಿಂದ ತೆರಿಯೊಂದಿರು ಹೊಸ ಪ್ರಪಂಚಡು ಸುಖ ಉಂಡು, ಪರತ ಪ್ರಪಂಚಡು ದುಃಖ ಉಂಡು. ದುಃಖೋಡು ಮಾತೆರ್ಲ ದುಃಖೋಡೇ ಬತು ಬಿಡ್ಪೇರು, ಬೊಕ್ಕ ಸುಖೋಟು ಮಾತೆರ್ಲ ಸುಖೋಟುಪ್ಪೇರು. ಸುಖದ ಪ್ರಪಂಚಡು ದುಃಖದ ಪುದರ್ ಗುರುತುಲ ಉಪ್ಪುಜಿ. ಬೊಕ್ಕ ಒಲ್ಪ ದುಃಖ ಉಪ್ಪುಂಡು ಅಲ್ಪ ಸುಖದ ಪುದರ್ ಗುರುತು ಇಜ್ಜಿ. ಒಲ್ಪ ಪಾಪ ಉಂಡು ಅಲ್ಪ ಪುಣ್ಯದ ಪುದರ್ ಗುರುತುಲ ಇಜ್ಜಿ. ಒಲ್ಪ ಪುಣ್ಯ ಉಂಡು ಅಲ್ಪ ಪಾಪದ ಪುದರ್ ಗುರುತುಲ ಇಜ್ಜಿ. ಅವು ವಾಸ್ಥಾನ. ಒಂಜಿ ಸತ್ಯಯುಗ, ನನಂಜಿ ಕಲಿಯುಗ. ಇಂದು ಜೋಕುಲ ಬುದ್ಧಿಡ ಅವಶ್ಯವಾದ ಇತ್ತದೇ ಉಂಡು. ಇತ್ತೆ ದುಃಖದ ಸಮಯ ಮುಕ್ತಾಯ ಆದುಂಡು. ಬೊಕ್ಕ ಸತ್ಯಯುಗಕ್ಕಾದ ತಯಾರಾವೊಂದುಂಡು. ಎಂಕುಲಿತ್ತೆ ಈ ಪತಿತ ಕೊಳಕು ಪ್ರಪಂಚದ ದೂರ ಸತ್ಯಯುಗ ಪಂಡ ರಾಮರಾಜ್ಯೋಡು ಪೋಂದುಲ್ಲ. ಹೊಸ ಪ್ರಪಂಚಡು ಸುಖ ಉಪ್ಪುಂಡು, ಪರತ ಪ್ರಪಂಚಡು ದುಃಖ ಉಂಡು. ಏರು ಸುಖ ಕೊರ್ಪೇರು ಅಕುಲೆ ದುಃಖನು ಕೊರ್ಪೇರು ಬಂದತ್ತು. ಸುಖನು ಬಾಬಾ ಕೊರ್ಪೇರು, ದುಃಖನು ಮಾಯೆ ರಾವಣೆ ಕೊರ್ಪೆ. ಆಯ್ನೆಡ್ದವರಣೆ ಆ ಶತ್ರುನ ಪ್ರತಿಮೆ ಮಾಲ್ತದ್ದು ಪ್ರತಿ ವರ್ಷಲ ಪೊತ್ತವೆರು. ಏಪಲ ದುಃಖ ಕೊರ್ಪುನಕ್ಲೆನೆ ಪೊತ್ತವಡಾಪುಂಡು. ಜೋಕುಲೆ ಗೊತ್ತುಂಡು ಏಪ ರಾವಣನ ರಾಜ್ಯ ಮುಕ್ತಾಯ ಆಪುಂಡು ಅಪಗ ಸದಾಕಾಲಗಾದು ರಾವಣೆ ಸಮಾಪ್ತಿ ಆಪೆ. ಪಂಚವಿಕಾರುಳೆ ಮಾತೆರೆಗಳ ಆದಿ ಮಧ್ಯ ಅಂತ್ಯ ದುಃಖನು ಕೊರೊಂದು ಬೈದನು. ನಿಕುಲು ಮುಲ್ಪ ಕುಲ್ದಲು ಪಂದಿತ್ತನ ನಿಕುಲ ಬುದ್ಧಿಡಿ ಇಂದುವೇ ಉಂಡು. ಎಂಕುಲು ಬಾಬನ ಕೈತಲು ಪೋಡಾಪುಂಡು. ರಾವಣನ ನಿಕುಲು ಬಾಬಾ ಪಂದು ಪನ್ಪುಜಾರು. ಏಪಾಂಡಲ ಕೇಂದ್ರ ರಾವಣನ ಪರಂಪಿತ ಪರಮಾತ್ಮೆ ಪಂದೆ ರಾಂಡಲ ಪನ್ಪೆರೆ ಏಪಲ ಇಜ್ಜಿ. ಲಂಕೆಡು ರಾವಣ ಇತ್ತೆ ಪಂದು ಕೆಲವರು ಪನ್ಪೇರು. ಬಾಬಾ ತೆರಿಪೇರಿ ಪೂರ್ಣ ಪ್ರಪಂಚನೆ ಲಂಕೆಯಾದುಂಡು. ವಾಸ್ಕೋಡಿಗಾಮೆ ಹಡಗದ ಮೂಲಕ ಅನ್ವೇಷಣೆ ಮಲ್ತೆ ಪಂದು ಪನ್ಪೇರು. ವಾ ಸಮಯಡು ವಾಸ್ಕೋಡಿಗಾಮೆ ನಾಡು ಪತ್ತೆರೆ ಪೋಯಿನೋ ಆ ಸಮಯಡು ವಿಮಾನೋಲು ಇಜ್ಜಂಡು. ರೈಲು ಸಹ ಕಳ್ಳಿದ್ದಲಿಡ್ದು ನಡ್ತೊಂದಿತ್ತಂಡು. ವಿದ್ಯುತ್ ಬೇತೆ ಪಂಡ ಕರೆಂಟ್ ಬೇತೆ ವಸ್ತುವಾದುಂಡು. ಈತೆ ಬಾಬಾ ತೆರಿಪೇರು ಪ್ರಪಂಚ ಒಂಜೇ ಆದುಂಡು. ಅವು ಪೊಸತಿರ್ದು ಪರತ್ತು, ಪರತಿರ್ದು ಪೊಸತಾಪುಂಡು. ಸ್ಥಾಪನೆ ಪಾಲನೆ ವಿನಾಶ ಪಂದು ಪನ್ಪುಜೇರು. ಸುರುಕು ಸ್ಥಾಪನೆ ಐದು ಒಕ್ಕ ವಿನಾಶ, ಐದು ಒಕ್ಕ ಪಾಲನೆ. ಈ ಶಬ್ದ ಸರಿಯಾದುಂಡು. ಐದು ಬೊಕ್ಕಡು ರಾವಣನ ಪಾಲನೆ ಶುರುವಾಪುಂಡು. ಅವು ಸುಳ್ಳು ವಿಕಾರಿ ಪತಿತಾಪನ ಪಾಲನೆಯಾದುಂಡು. ಐನೆಡ್ದವರ ಮಾತೆಲ್ಲ ದುಃಖಿಯಾದುಪ್ಪೇರು. ಬಾಬಂತು ಏಪಲ ಏರೆಗಳ ದುಃಖನು ಕೊರ್ಪುಜೇರು. ಮುಲ್ಪಂತು ತಮೋ ಪ್ರಧಾನ ಆಪುನ ಕಾರಣ ಬಾಬನೆ ಸರ್ವ್ಯಾಪಿ ಪಂದು ಪಂಡದು ಬಿಡ್ಪೇರು. ತೂಲೆ ಇಂಚಿನಾದ ಬಿಡ್ತೇರು. ಇಂದು ನಿಕುಲು ಜೋಕ್ಲಿಗ್ ನಡತೊಂದು ತಿರುಗೊಂದು ಬುದ್ಧಿಡುಪ್ಪುಡು. ಇದು ಮಸ್ತ್ ಸಹಜ ಕೇವಲ ಬಾಬನ ಪಾತೆರಾದುಂಡು. ಮುಸಲ್ಮಾನರ್ಲ ಸಹ ಲಕ್ದು ಅಲ್ಲಾಹ್ನು ನೆನಪು ಮಲ್ಪೇರು. ಅಕುಲ ಸಹ ಬೊಲ್ಪುಗು ಲಕ್ವೇರು. ಅಲ್ಲಾಹ್ ಅತ್ತಂಡ ಖುದಾನು ನೆನಪು ಮಲ್ಪುಲೆ ಪಂದು ಪನ್ಪೇರು. ಅಲ್ಲಾಹ್ ಬಾಬನ ನೆನಪು ಮಲ್ಪುಲೆ ಪಂದು ನಿಕುಲು ಪನ್ಪೇರು ಪನ್ಪಾರು. ಬಾಬಾ ಶಬ್ದ ಏತು ಮಧುರವಾದುಂಡು. ಅಲ್ಲಾಹ್ ಪಂದು ಪನ್ಪುನೆರ್ದವರ ಆಸ್ತಿದ ನೆನಪು ಬರ್ಪುಜಿ. ಬಾಬಾ ಪಂದು ಪನ್ಪುನೆರ್ದವರ ಆಸ್ತಿದ ನೆನಪು ಬತ್ತು ಬಿಡ್ಪುಂಡು. ಮುಸಲ್ಮಾನರು ಅಪ್ಪ ಪಂದು ಪನ್ಪುಜೇರು. ಅಕುಲು ಅಲ್ಲಾಹ್ ಮಿಯಾ ಪಂದು ಪನ್ಪೇರು. ಮಿಯಾ ಪಂಡ ಬೇಬಿ ಪಂದು ಪನ್ಪೇರು. ಇದು ಮಹಾತ್ ಶಬ್ದಲು ಭಾರತಡುಂಡು. ಪರಮಪಿತ ಪರಮಾತ್ಮ ಪಂದು ಪಂಡಿನ ತಕ್ಷಣ ಶಿವಲಿಂಗ ನೆನಪು ಬತ್ತು ಬಿಡ್ಪುಂಡು. ಯುರೋಪಿಯನ್ನರು ಗಾಡ್ ಫಾದರ್ ಪಂದು ಪನ್ಪೇರು. ಭಾರತದಂತೂ ಕಲ್ಲು ಮುಲ್ಲುಲ್ಲ ಭಗವಂತೆ ಪಂದು ತಿರಿವಿರು. ಶಿವಲಿಂಗ ಕಲ್ಲುದಾದುಪ್ಪುಂಡು. ಈ ಕಲ್ಲುಡು ಭಗವಂತೆ ಕುಲ್ದಿರು ಪಂದು ತಿರಿವಿರು. ಭಗವಂತ ನೆನಪು ಮಲ್ಪನಗ ಕಲ್ಲೆ ಕೈತಲು ಬತ್ತು ಬಿಡ್ಪುಂಡು. ಕಲ್ಲುನು ಭಗವಂತೆ ಪಂದು ತೆರಿದು ಪೂಜೆ ಮಲ್ಪೇರು. ಆ ಕಲ್ಲು ಒಲ್ಪೊಡ್ದು ಬರ್ಪುಂಡು. ಪರ್ವತದ ಕಲ್ಲುಲು ಒಂಜಿ ಕೊಂಜಿ ಹಾಕದು ಗೋಲಾಕಾರ ಆದುಪ್ಪುಂಡು. ಪಂಡ ಉಜ್ಜಿದು ತಿಕ್ಕದು ಗೋಳಾಕಾರ ಆಪುಂಡು. ಕೂಡ ಅವು ಎಂಚ ಸ್ವಾಭಾವಿಕ ಸ್ವಾಭಾವಿಕ ಪನ್ಪುಲೆಕ ತಯಾರಾದ ಬಿಡ್ಪುಂಡು. ದೇವಿನ ಮೂರ್ತಿದ ಪಂಡ ದೇವಿ ದೇವತೆನ ಮೂರ್ತಿಲು ಈ ರೀತಿ ಆಪುಜಿ. ಕಲ್ಲುನ ಕೆತ್ತು ಕೆತ್ತದು ಕೆಬಿ ಮೂಂಕು ಕಣ್ಣು ಬಾಯಿ ಮಾತೆಲ್ಲ ಮಸ್ತ್ ಪೊರ್ಲಾದ್ ಮಲ್ಪೇರು. ಮಸ್ತ್ ಖರ್ಚು ಮಲ್ಪೇರು. ಶಿವಬಾಬನ ಮೂರ್ತಿಗೆ ಒವ್ವೆ ಖರ್ಚಿದ ಪಾತೆರಿಜ್ಜಿ. ಇತ್ತೆ ನಿಕುಲು ಜೋಕುಲು ತೆರಿಯೊಂದರು ಎಂಕುಲು ಚೈತನ್ಯೊಡು ದೇವಿ ದೇವತೆ ಆದುಲ್ಲ. ಚೈತನ್ಯೊಡುಪ್ಪುನಗ ಪೂಜೆ ನಡಪುಜಿ. ಏಪ ಕಲ್ಲು ಬುದ್ಧಿದಕುಲು ಆದುಪ್ಪೆರೋ ಅಪಗ ಕಲ್ಲುದ ಪೂಜೆ ಆಪುಂಡು. ಚೈತನ್ಯೊಡುಪ್ಪುನಗ ಪೂಜ್ಯ ಆದುಪ್ಪೆರು ಐರ್ದ್ ಬೊಕ್ಕ ಪೂಜಾರಿ ಆದ್ ಬುಡ್ಪೆರ್. ಅಲ್ಪ ಪೂಜಾರ್ಲ ಉಪ್ಪುಜೆರ್ ಒವ್ವೆ ಕಲ್ಲುದ ಮೂರ್ತಿಲ ಉಪ್ಪುಜಿ. ಅಲ್ಪ ಐತ ಅವಶ್ಯಕತೆಲ ಇಜ್ಜಿ. ಏರ್ ಚೈತನ್ಯೊಡುಲ್ಲೆರೋ ಅಕಲ್ನ ನೆನಪಾರ್ಥವಾದ್ ಕಲ್ಲುದ ಮೂರ್ತಿನ್ ಮನ್ಪುವೆರ್. ಇತ್ತೆ ಈ ದೇವತೆಲ್ನ ಕತೆ ನಿಕ್ಲೆಗ್ ತೆರಿದುಂಡು. ಈ ದೇವತೆಲ್ನ ಜೀವನ ಕತೆ ದಾದಾದಿತ್ತುಂಡು ಅವ್ವೇ ಕುಡ ಪುನರಾವರ್ತನೆ ಆಪುಂಡು. ಸುರುಕು ಈ ಜ್ಞಾನ ನೇತ್ರ ಇಜ್ಜಂಡ್ ಅಪಗ ಕಲ್ಲು ಬುದ್ಧಿದಕುಲು ಆದಿತ್ತೆರ್. ಇತ್ತೆ ಬಾಬನ ಮೂಲಕ ವಾ ಜ್ಞಾನ ತಿಕ್ಕುದುಂಡೋ ಅವು ಒಂಜೇ ಆದುಂಡು. ಆಂಡ ಐನ್ ದೆತೊನ್ನಕ್ಲೆಡ್ ನಂಬರ್ ವಾರ್ ಉಲ್ಲೆರ್. ನಿಕಲ್ನ ರುದ್ರಮಾಲೆ ಸಹ ಈ ಧಾರಣೆದನುಸಾರನೇ ತಯಾರಾಪುಂಡು. ಒಂಜಿ ರುದ್ರಮಾಲೆ ಕುಡೊಂಜಿ ರುಂಡಮಾಲೆ ಆದುಂಡು. ಒಂಜಿ ಸಹೋದರ ಮಾಲೆ ನನೊಂಜಿ ಸಹೋದರ ಸಹೋದರಿಯರ ಮಾಲೆ. ಬುದ್ಧಿಡ್ ಬರ್ಪುಂಡು ಎಂಕುಲು ಆತ್ಮಲು ಮಸ್ತ್ ಎಲ್ಯೆಲ್ಯ ಬಿಂದು ರೂಪೊಡುತ್ತ ಗಾಯನಲ ಉಂಡು ಭ್ರಕುಟಿದ ಮಧ್ಯಡ್ ಮೆನ್ಕುನಂಚಿನ ನಕ್ಷತ್ರ ಪಂದ್. ಇತ್ತೆ ನಿಕುಲು ತೆರಿಯೊಂದರು ಎಂಕುಲು ಆತ್ಮಲು ಚೈತನ್ಯ ಆದುಲ್ಲ ಒಂಜಿ ಸೂಕ್ಷ್ಮ ನಕ್ಷತ್ರದ ಸಮಾನ ಆದುಲ್ಲ. ಐರ್ದ್ ಬೊಕ್ಕ ಏಪ ಗರ್ಭೊಡು ಬತ್ತುದು ಸುರುಕು ಮಸ್ತ್ ಎಲ್ಯ ಪಿಂಡ ಆದುಪ್ಪುಂಡು. ಐರ್ದ್ ಬೊಕ್ಕ ಏತೊಂಜಿ ಮಲ್ಲಾದ್ ಬುಡ್ಪುಂಡು. ಅವೇ ಆತ್ಮ ತನ್ನ ಶರೀರದ ಮೂಲಕ ಅವಿನಾಶಿ ಪಾತ್ರನ ಅಭಿನಯ ಮಲ್ತೊಂದು ಉಪ್ಪುಂಡು. ಐರ್ದ್ ಬೊಕ್ಕ ಈ ಶರೀರನ ಮಾತೆರ್ಲ ನೆನಪು ಮಲ್ಪೆರೆ ಸುರು ಮಲ್ಪುವೆರ್. ಈ ಶರೀರನೇ ಎಡ್ಡೆವು ಹಾಲು ಆಪುನ ಕಾರಣ ಮಾತೆರ್ನ ಆಕರ್ಷಣೆ ಮಲ್ಪುಂಡು. ಸತ್ಯಯುಗಟ್ಟು ಆತ್ಮಾಭಿಮಾನಿಯಾದ್ ನಿಕ್ಲೆನ ಆತ್ಮ ಪಂದ್ ತೆರಿಲೆ ಪಂದ್ ಪನ್ಪುಜೆರ್. ಈ ಜ್ಞಾನ ನಿಕ್ಲೆಗ್ ಮುಲ್ಪನೆ ತಿಕ್ಕುಂಡು. ದಾಯೆ ಪಂಡ ನಿಕ್ಲೆಗ್ ತೆರಿದುಂಡು ಇತ್ತೆ ಆತ್ಮ ಪತಿತ ಆದ್ ಬುಡ್ತುಂಡು. ಪತಿತ ಆಪುನ ಕಾರಣ ಒವ್ವೆ ಕಾರ್ಯನ್ ಮಲ್ತುಂಡಲ ಅವು ಮಾತಲ ವಿರುದ್ಧ ಆದ್ ಬುಡ್ಪುಂಡು. ಬಾಬಾ ಸರಿಯಾಯಿನ ಕರ್ತವ್ಯನ್ ಕಲ್ಪಾವೆರ್ ಮಾಯ ವಿರುದ್ಧ ಕೆಲಸನ್ ಮಲ್ಪವುಂಡು. ಮಾತೆರ್ದಲ ವಿರುದ್ಧವಾಯಿನ ಕೆಲಸ ಪಂಡ ಬಾಬನ ಸರ್ವವ್ಯಾಪಿ ಪಂದ್ ಪನ್ಪುನಾದುಂಡು. ಆತ್ಮ ವಾ ಪಾತ್ರನ ಅಭಿನಯ ಮಲ್ತುದುಂಡೋ ಅವು ಅವಿನಾಶಿ ಆದುಂಡು. ಐನ್ ಪೊತ್ತೆರೆ ಸಾಧ್ಯ ಇಜ್ಜಿ. ಐತ ಪೂಜೆ ಮಲ್ಪೊಡಾಪುಂಡು, ಶರೀರನು ಪೊತ್ತವೊಡಾಪುಂಡು. ಆತ್ಮ ಶರೀರ ಬುಡ್ನಗ ಆ ಶರೀರನು ಪೊತ್ತವೆರ್. ಆತ್ಮ ಪೋದು ನನೊಂಜಿ ಶರೀರಡ್ ಪ್ರವೇಶ ಮಲ್ಪುಂಡು. ಆತ್ಮ ಇಜ್ಜಂದೆ ಶರೀರನು ರಡ್ಡ್ ನಾಲ್ ದಿನಕುಲ್ಲ ಸಹ ದೀಯರೆ ಸಾಧ್ಯ ಇಜ್ಜಿ. ಕೆಲವರಂತೂ ಈ ಶರೀರನು ಮರ್ದನ್ ಮುಟ್ಟದು ದೀವೊನುವೆರ್. ಆಂಡ ಐರ್ದ್ ಪ್ರಯೋಜನ ದಾದ? ಕ್ರಿಶ್ಚಿಯನ್ನೆರಡ ಒರಿ ಸೇಂಟ್ ಜೇವಿಯರ್ಸ್ ಉಲ್ಲೆರ್. ಆರ್ನ ಶರೀರನ್ ಇತ್ತೆಲ ಸಹ ದೀತೆರ್ ಪಂದ್ ಪನ್ಪೆರ್. ಐಕ್ ಎಂಚ ಮಂದಿರನ್ ಕಟ್ಟದೆರ್ ಏರೆಗ್ಲಾ ತೋಜಿಪಾವುಜೆರ್. ಕೇವಲ ಐತ ಕಾಲ್ ಕಾರ್ನ್ ತೋಜಿಪಾವೆರ್. ಏರಾಂಡಲ ಐತ ಪಾದೊಲೆಗ್ ನಮಸ್ಕಾರ ಮಲ್ಪುರೋ ಮಲ್ಪುವೆರೋ ಅಕ್ಲೆಗ್ ರೋಗ ನಿವಾರಣೆ ಆಪುಂಡು ಪಂದ್ ಪನ್ಪೆರ್. ಪಾದೊಲೆಗ್ ನಮಸ್ಕಾರ ಮಲ್ಪುನೆರ್ದಾವರ ಕಾಯಿಲೆರ್ದ್ ಮುಕ್ತ ಆಪೆರ್ ಪಂದ್ ಇಂದು ಅಕ್ಲ್ನ ಕೃಪೆರ್ದ್ ತೆರಿವೆರ್. ಬಾಬಾ ತೆರಿಪೆರ್ ಇಂದು ಭಾವನೆದ ಫಲವಾದ್ ತಿಕ್ಕುಂಡು. ನಿಶ್ಚಯ ಬುದ್ಧಿದಕುಲಾದ್ ಮಲ್ಪುನ ಕಾರಣ ಅಲ್ಪ ಸ್ವಲ್ಪ ಫಲ ತಿಕ್ಕುಂಡು. ಬಾಕಿ ಈ ರೀತಿ ತೆರಿಯೊಂದು ಅಲ್ಪ ಮಸ್ತ್ ಜನ ಪೋಯೆರ್ಡ ಅಲ್ಪ ಮೇಳ ಆದ್ ಬುಡ್ಪುಂಡು. ಬಾಬಾನೆ ಮುಲ್ಪ ಬೈದೆರ್ ಪಂದ್ ಸಹ ಈತೊಂಜಿ ಜನ ಬರ್ಪುಜೆರ್. ಅಕುಲು ಬತ್ತೆರಡಲ ಸಹ ಮುಲ್ಪ ಸ್ಥಾನ ಇಜ್ಜಿ. ಏಪ ಮಸ್ತ್ ಮಸ್ತ್ ಜನ ಬರ್ಪುನ ಸಮಯ ಬರ್ಪುಂಡೋ ಅಪಗ ವಿನಾಶ ಆದ್ ಬುಡ್ಪುಂಡು. ಇಂದು ಸಹ ನಾಟಕಡ್ ಮಲ್ತುದುಂಡು. ಇಂದೆಕ್ ಆದಿ ಅತ್ತುಂಡ ಜ್ಞಾನ ಅಂತ್ಯ ಇಜ್ಜಿ. ಹಾ ವೃಕ್ಷದ ಜಡ ಜಡಿ ಭೂತ ಸ್ಥಿತಿಯಾದುಂಡು ಪಂಡ ತಮೋ ಪ್ರಧಾನ ಅನಗ ಆ ವೃಕ್ಷ ಪರಿವರ್ತನೆ ಆಪುಂಡು. ಇಂದು ಬೇಹದ್ದ ಮಲ್ಲ ವೃಕ್ಷವಾದುಂಡು. ಏರ್ ಸುರುತ ನಂಬರ್ಡ್ ಪೋಡಾಪುಂಡೋ ಅಕುಲೇ ಸುರುಕು ಬರ್ಪೆರ್. ಕ್ರಮೇಣವಾದ್ ಬರ್ಪೆರತ್ತೆ. ಸೂರ್ಯವಂಶಿಲು ಮಾತೆರ್ಲ ಒಟ್ಟಿಗೆ ಬರ್ಪುಜೆರ್. ಅಂಚೆನೆ ಚಂದ್ರವಂಶೀಯರು ಮಾತೆರ್ಲ ಒಟ್ಟಿಗೆ ಬರ್ಪುಜೆರ್. ಕ್ರಮೇಣವಾದ್ ಮಾಲೆದ ಅನುಸಾರನೇ ಬರ್ಪೆರ್. ಪಾತ್ರಧಾರಿಲು ಮಾತೆರ್ಲ ಒಟ್ಟಿಗೆ ಎಂಚ ಬರ್ಪೆರ್? ಅಂಚನೆ ಬತ್ತೆರಡ ಗೊಬ್ಬೆ ಹಾಳಾದ್ ಪೋಪುಂಡು. ಈ ಗೊಬ್ಬು ಮಸ್ತ್ ನಿಖರವಾದ್ ಮಲ್ತುದುಂಡು. ಇಂದೆಟ್ ಎಂಚಿನಲ ಬದಲಾವಣೆ ಆಯೆರೆ ಸಾಧ್ಯ ಇಜ್ಜಿ. ಮಧುರಾತಿ ಮಧುರ ಜೋಕುಲು ಮುಲ್ಪ ಕುಲ್ದು ಕುಲ್ಲನಗ ಬುದ್ಧಿಡ್ ಇಂದುವೇ ನೆನಪುಪ್ಪುಂಡು. ಬೇತೆ ಸತ್ಸಂಗಡ್ ಬೇತೆ ಬೇತೆ ಪಾತ್ರಲು ಬುದ್ಧಿಡ್ ಬರ್ಪುಂಡು. ಮುಲ್ಪ ಅಂತೂ ಇಂದು ಒಂಜೇ ವಿದ್ಯೆಯಾದುಂಡು. ಇಂದೆರ್ದ್ ನಿಕಲ್ನ ಸಂಪಾದನೆ ಆಪುಂಡು. ಆ ಶಾಸ್ತ್ರನು ಓದುನೆರ್ದಾವರ ಸಂಪಾದನೆ ಆಪುಜಿ. ಹಾ ಒಂಜತ್ತು ಒಂಜಿ ಎಡ್ಡೆ ಗುಣಕುಲು ಉಪ್ಪುಂಡು. ಗ್ರಂಥನು ಓದೆರೆ ಕುಲ್ಲುವೆರ್ ಪಂದಿತ್ತುಂಡ ಮಾತೆರ್ಲ ನಿರ್ವಿಕಾರಿ ಆದುಪ್ಪೆರ್ ಪಂಡತ್. ಬಾಬಾ ತೆರಿಪೆರ್ ಈ ಪ್ರಪಂಚಡ್ ಮಾತೆರ್ಲ ಭ್ರಷ್ಟಾಚಾರರ್ದೇ ಜನ್ಮ ಪಡೆಪೆರ್. ನಿಕುಲು ಜೋಕ್ಲೆನ್ ಏರಾಂಡಲ ಅಲ್ಪ ಎಂಚ ಜನ್ಮ ಆಪುಂಡು ಪಂದ್ ಕೇಂಡೆರ್ಡ ತೆರಿಪಾಲೆ ಅಲ್ಪಂತೂ ಪಂಚ ವಿಕಾರಗಳೇ ಉಪ್ಪುಜಿ. ಯೋಗ ಬಲೊರ್ದು ಜೋಕುಲ್ನ ಜನ್ಮ ಪಡೆಪೆರ್. ಬಾಲೆ ಜನ್ಮ ಆವಡ್ ಪಂದ್ ಸುರುಕೆ ಸಾಕ್ಷಾತ್ಕಾರ ಆಪುಂಡು. ಪಂಡ ಜನ್ಮ ಆವೊಂದುಂಡು ಪಂದ್ ಫಸ್ಟ್ಗೆ ಸಾಕ್ಷಾತ್ಕಾರ ಆಪುಂಡು. ಅಲ್ಪ ವಿಕಾರದ ಪಾತೆರನೇ ಇಜ್ಜಿ. ಮುಲ್ಪಂತೂ ಜೋಕ್ಲೆನ ಸಹ ಮಾಯೆ ಬೂರ್ಪಾವುಂಡು. ಕೆಲವರಂತೂ ಬಾಬಾಗ್ ಬತ್ತುದು ತೆರಿಪಾವೆರ್. ತೆರಿಪಾವಂದಿತ್ತುಂಡ ನೂದೆತಾತ್ ಶಿಕ್ಷೆ ಆಪುಂಡು. ಬಾಬಾ ಮಾತ ಜೋಕ್ಲೆಗ್ ತೆರಿಪಾವೆರ್ ಒವ್ವೆ ಪಾಪ ಕರ್ಮ ಆಂಡ ಐನ್ ತಕ್ಷಣ ಬಾಬಾಗ್ ತೆರಿಪಾವೊಡು. Baba ವಿನಾಶಿ ವೈದ್ಯ ಆದುಲ್ಲೆರ್. ವೈದ್ಯಗ್ ತೆರಿಪಾವನೆರ್ದಾವರ ನಿಕುಲು ಹಗುರಾದ್ ಉಪ್ಪರು. ಓಡೆ ಮುಟ್ಟ ಸಂಗಮಯುಗ ಉಪ್ಪುಂಡು ಅಡೆ ಮುಟ್ಟ ಬಾಬರ್ದ್ ಎಂಚಿನಲ ಮುಚ್ಚಿದೀಯೆರೆ ಬಲ್ಲಿ. ಏರಾಂಡಲ ಮುಚ್ಚಿದ್ದೀಪೆರ್ ಪಂದ್ ಇತ್ತ್ಂಡ ಅಕುಲು ಬಾಬನ ಹೃದಯನ್ ಗೆಂದೆರೆ ಸಾಧ್ಯ ಇಜ್ಜಿ. ಮಾತಲ ನೆನಪು ಪುರುಷಾರ್ಥದ ಮಿತ್ತ್ ಆಧಾರಿತವಾದುಂಡು. ಶಾಲೆಗ್ ಬರ್ಪುನನೆ ಇಜ್ಜಿ ಪಂದ್ ಇತ್ತ್ಂಡ ನಡವಳಿಕೆ ಎಂಚ ಸುಧಾರಣೆ ಆಪುಂಡು? ಈ ಸಮಯಡ್ ಮಾತೆರ್ನ ನಡವಳಿಕೆ ಹಾಳಾದುಂಡು. ವಿಕಾರನೇ ಸುರು ಸುರುತ ಹಾಳು ನಡವಳಿಕೆ ಆದುಂಡು. ಆಯಿನೆಡ್ದಾವರ ಬಾಬಾ ತೆರಿಪಾಯೆರ್ ಜೋಕ್ಲೆ ಕಾಮ ವಿಕಾರ ನಿಕ್ಲ ಮಹಾಶತ್ರುವಾದುಂಡು. ಸುರುಕ್ಲ ಸಹ ಈ ಗೀತೆದ ಜ್ಞಾನನ್ ಕೇನ್ನಗ ಇಂದು ಮಾತ ಪಾತೆರಲು ಅರ್ಥ ಆದುಪ್ಪುಜಿ. ಇತ್ತೆ ಬಾಬಾನೇ ನೇರವಾದ್ ಗೀತೆನ್ ತೆರಿಪಾವೆರ್. ಇತ್ತೆಲ ಸಹ ಬಾಬಾ ನಿಕುಲು ಜೋಕುಲೆಗ್ ದಿವ್ಯ ಬುದ್ಧಿನ್ ಕೊರ್ತೆರ್. ಆಯಿನೆಡ್ದಾವರ ಭಕ್ತಿದ ಪುದರ್ನ್ ಕೇನ್ನಗ ಎಂಚೆಂಚಿನ ಮಲ್ತೊಂದಿತ್ತೆರ್ ಪಂದ್ ತೆಲಿಕೆ ಬರ್ಪುಂಡು. ಇತ್ತೆಂತು ಬಾಬಾ ಶಿಕ್ಷಣನ್ ಕೊರ್ಪೆರ್. ಇಂದೆಟ್ ದಯೆ ಕೃಪೆ ಅತ್ತಂಡ ಆಶೀರ್ವಾದದ ಪಾತೆರ ಇಜ್ಜಿ. ನಿಕ್ಲೆಗ್ ನಿಕುಲೇ ದಯೆ ಕೃಪೆ ಅತ್ತಂಡ ಆಶೀರ್ವಾದ ಮಲ್ತೊನೊಡು. ಬಾಬಂತು ಪ್ರತಿಯೊಂಜಿ ಬಾಲೆರ್ದ್ ಪುರುಷಾರ್ಥ ಮಲ್ಪವೆರ್. ಕೆಲವೆರಂತೂ ಪುರುಷಾರ್ಥ ಮಲ್ತುದು ಬಾಬನ ಹೃದಯನ್ ಗೆಂದುವೆರ್. ನನ ಕೆಲವೆರ್ ಪುರುಷಾರ್ಥ ಮಲ್ತೊಂದು ಮಲ್ತೊಂದು ಸೈತ್ ಪೋಪೆರ್ ಪಂಡ ಜ್ಞಾನನ್ ಬುಡ್ದು ಪೋಪೆರ್. ಬಾಬಂತು ಪ್ರತಿಯೊಂಜಿ ಬಾಲೆಗಳ ಒಂಜಿ ಸಮನಾದ್ ಓದವೆರ್. ಬೊಕ್ಕ ಕೆಲವೊಂಜಿ ಸಮಯಡ್ ಇಂಚಿನ ಗುಹ್ಯ ಪಾತೆರನ್ ತೆರಿಪಾವೆರ್. ಐನೆರ್ದಾವರ ಪರತ್ ಸಂಶಯ ಮಾತಲ ರಾದ್ ಪೋಪುಂಡು. ಅಪಗ ಕುಡ ಲಕುದು ಉಂತುವೆರ್. ಆಯಿನೆಡ್ದಾವರ ಬಾಬನ ವಿದ್ಯೆನ್ ಏಪಲ ತಪ್ಪಾಯೆರೆ ಬಲ್ಲಿ. ಮುಖ್ಯವಾಯಿನ ಬಾಬನ ನೆನಪಾರ್ಥ ಆದುಂಡು. ದೈವಿ ಗುಣಕ್ಲೆನ್ ಸಹ ಧಾರಣೆ ಮಲ್ಪೊಡಾಪುಂಡು. ಏರ್ ಎಂಚಿನಾಂಡಲ ಹಾಳು ಪಾತೆರನು ಪಾತೆರಡಲ ಕೇಂದಲ ಕೇನಂದ ಲೆಕ್ಕ ಉಪ್ಪೊಡು. ಹಾಲನ್ನು ಕೇನೋಡ್ಚಿ ಶ್ರೇಷ್ಠ ಪದವಿಯನ್ನು ಪಡೆಯೊಡು ಪಂದಿತ್ತಂಡ ಮಾನ ಅಪಮಾನ ಸುಖ ದುಃಖ ಸೋಲು ಗೆಲುವು ಮಾತೆಲ್ಲ ಖಂಡಿತ ಸಹನೆ ಮಲ್ಪೊಡಾಪುಂಡು. ಬಾಬಾ ಏತೊಂಜಿ ಯುಕ್ತಿನ್ ತೆರಿಪಾವೆರ್. ಆಂಡಲ ಸಹ ಜೋಕುಲು ಬಾಬಾ ಪಂಡಿನೆನ್ ಕೇಂದ್ ಬುಡ್ದು ಬುಡ್ಪೆರ್ ಪಂದಂಡ ಅಕುಲು ವಾ ಪದವಿನ ಪಡೆವೊಲಿ. ಬಾಬಾ ತೆರಿಪಾವೆರ್ ಓಡೆ ಮುಟ್ಟ ಅಶರೀರಿಯಾದ ಪೂಜರು ಅಡೆ ಮುಟ್ಟ ಮಾಯರ್ದ್ ಒಂಜತ್ ಒಂಜಿ ಪೆಟ್ಟು ಬುರೊಂದುಪ್ಪುಂಡು. ಬಾಬಾ ಪಂಡಿಲೆಕ ಪಾಲನೆ ಮಲ್ಪಂದೆತ್ತಂಡ ಬಾಬಾಗ ಅಗೌರವ ಕೊರ್ಪೆರ್. ಆಂಡಲ ಸಹ ಬಾಬಾ ತೆರಿಪಾವೆರ್ ಜೋಕುಲೆ ಸದಾ ಅಮರ ಆದುಲ್ಲರು. ಬೊಕ್ಕ ಬಾಬಾನ ನೆನಪು ಮಲ್ಪುಲೆ ಶ್ರೇಷ್ಠ ಪದವಿನ ಪಡೆಯಲಿ. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದ ತಿಕ್ಕಿನಂಚಿನ ಜೋಕುಲೆಗ್ ಪ್ರೀತಿದ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರ ನಮಸ್ತೆ. ಆತ್ಮೀಯ ಜೋಕುಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕುಲೆಗ್ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಏರಾಂಡಲ ಉಲ್ಟಾ ಸುಲ್ಟಾ ಪಾತೆರನ್ನು ಪಾತೆರಿಯಡ ಐನ್ ಕೇಂದಲ ಕೇನಂದಿ ಲೆಕ್ಕ ಉಪ್ಪೊಡು. ಹಾಲನ್ನು ಕೇನೊಚ್ಚಿ ಸುಖ ದುಃಖ ಮಾನ ಅಪಮಾನ ಮಾತೆಲ್ಲ ಸಹನೆ ಮಲ್ಪೊಡಾಪುಂಡು. ರಡ್ಡ್ ಬಾಬಾ ಎಂಚಿನ ತೆರಿಪಾವೆರೋ ಐನ್ ಕೇಂದಲ ಕೇನಂದಿ ಲೆಕ್ಕ ಬಾಬಾಗ ಗೌರವ ಪಂಡ ಅಗೌರವ ಮಲ್ಪೆರೆ ಬಲ್ಲಿ. ಮಾಯದ ಪೆಟ್ಟಿರ್ದು ಪಾರಾಯರೆ ಅಶರೀರಿಯಾಪನ ಅಭ್ಯಾಸನೂ ಅವಶ್ಯವಾದ ಮಲ್ಪೊಡಾಪುಂಡು. ವರದಾನ ಬಾಬನ ಸಮಾನ ದಯಾಹೃದಯಾದ ಮಾತೆರೆಗ್ಲ ಕ್ಷಮೆ ಮಲ್ತೊಂದು ಸ್ನೇಹವನ್ನು ಕೊರೊನ್ಪುನಂಚಿನ ಮಾಸ್ಟರ್ ದಾತ ಭವ. ಎಂಚ ಬಾಬನ ದಯಾಹೃದಯಿ ಕರುಣಾಮಯಿ ಪಂದ್ ಲೆಪ್ಪೆರ್ ಅವೇ ರೀತಿ ನಿಕುಲು ಜೋಕುಲ ಸಹ ಮಾಸ್ಟರ್ ದಯಾಹೃದಯಿ ಆದುಪ್ಪರು. ಏರ್ ದಯಾಹೃದಯಿ ಆದುಪ್ಪೆರ್ ಅಕುಲೆ ಕಲ್ಯಾಣ ಮಲ್ಪೆರೆ ಸಾಧ್ಯ. ಅಕಲ್ಯಾಣ ಮಲ್ಪುನಕ್ಲೆಗ್ಲ ಸಹ ಕ್ಷಮೆ ಮಲ್ಪೆರೆ ಸಾಧ್ಯ. ಅಕುಲು ಮಾಸ್ಟರ್ ಸ್ನೇಹ ಸಾಗರ ಆದುಪ್ಪೆರ್. ಅಕಲ್ನ ಕೈತಲ್ ಸ್ನೇಹದ ವಿನಃ ಬೇತೆ ಇಂಚಿನಲ ಉಪ್ಪುನ ಇಜ್ಜಿ. ವರ್ತಮಾನ ಸಮಯ ಸಂಪತ್ತಿರ್ದಲ ಹೆಚ್ಚು ಸ್ನೇಹದ ಅವಶ್ಯಕತೆ ಉಂಡು. ಐನೆರ್ದವರ ಮಾಸ್ಟರ್ ದಾತ ಆದ್ ಮಾತೆರೆಗ್ಲ ಸ್ನೇಹ ಕೊರೊಂದು ಪೋಲೆ. ಏರ್ಲ ಸಹ ಕಾರ್ಗ್ ಕಾಲೆ ಕೈಟ್ ಪೋಯೆರೆ ಬಲ್ಲಿ. ಸ್ಲೋಗನ್ ತೀವ್ರ ಪುರುಷಾರ್ಥಿಯರೇ ಇಚ್ಛೆ ಉಪ್ಪುನಗ ಒಲ್ಪ ಇಚ್ಛೆ ಉಪ್ಪುಂಡೋ ಅಲ್ಪ ಮಾರ್ಗ ತಿಕ್ಕದು ಬುಡ್ಪುಂಡು. ಅಚ್ಚ ಓಂ ಶಾಂತಿ.